Hi guys, welcome to my YouTube channel. ಮಾತೆಲ್ಲ ಚಾನಲ್ ಮಾತೆಲ್ಲ ಓಕೆ ಅನಿಸುತ್ತೆ. ಇನಿ ಬೊಳ್ಪು ಬೊಳ್ಪುಗು ಲಾಗ್ ಮಲ್ಪರೆ ಶುರು ಮಂತದೆ. ಸೊ ಎನ್ನ ಬೇಲೆ ಮಾತಾದು ಒಂಚೂರು ಬ್ಯಾಗ್ ಮಾತ ಪ್ಯಾಕ್ ಮಲ್ಪೆರುಂಡು. ಸೊ ದಾದ ಒಂದು ನೆಕ್ಸ್ಟ್ ವೀಡಿಯೋಡು ಗೊತ್ತಾಗುಂಡು. ಸೊ ಒಂಚ ಇತ್ತೆ ಕೋರಿದ ಫಾರ್ಮ್ಗೆ ಮಾತ ಪೋಯರುಂಡು. ಇತ್ತೆ ಗಂಟೆ 7:15 ನಾತಿ, 7:30 ಅವಂದತ್ ನಾತಿ. ಸೊ ಇತ್ತೆ ಓಪನ್ ಆತಿಪ್ಪುಜಿ, ಎಲ್ಮ ಎಲ್ಮರೇನೆ ಪೋಪುನ. ಆತೋಡು ತನಗೆಲ್ಲ ಓಪನ್ ಆತಿಪ್ಪುಂಡ ಇಜ್ಜಾಂದ್ ಗೊತ್ತುಜಿ. ಸೊ ಪೋತು ಗೋಡಾತೆ ಬೊಳ್ ಬೊಳ್ಪುಗು ಪೋಂದಿಲ್ಲ. ಇಂತ ಫಸ್ಟ್ ಟೈಮ್ ಏನು ಬೊಳ್ ಬೊಳ್ಪುಗು ಕೋರಿದ ಫಾರ್ಮ್ಗೆ ಪೋಂದಿಪ್ಪುನ. ಸೊ ಅಂಚನೆ ಲಗೇಜ್ ಎಲ್ಲ ಪ್ಯಾಕ್ ಮನ್ಪೆರುಂಡು. ಚಾ ಪರ್ತಾತಿಜಿ, ಬಟ್ ಏನ ಬೇಲೆ ಮಾತ ಬೊಳ್ಪು ಬೇಗನೆ. ಸೊ ಬಾರಿ ಬೇಗದಲ್ಲ ಲಕ್ಕದಿಜಿ, ಆಜರೆಕ್ ಲಕ್ಕದಿ 7:30 ಕನ ಪೂರ ಉಂಡು. ಸೊ ಅಮ್ಮ ಚಾ ಮನ್ಪುನ ಆಯ್ತು, ಅಂಚ ಐತೆ ಪ್ಯಾಕ್ ಮನ್ಪೊಡು. ಸೊ ಗೈಸ್, ಯಾನ್ ಮುಲ್ಪ ತಾರಾಯ್ದೆಣ್ಣೆ, ಕುಡು, ಅರಿ ಮತ ಪತ್ತೊಂದೆ, ಡ್ರೆಸ್ ಮತ. ಸೊ ಯಾಂದಲ ಮಲ್ಲ ಬ್ಯಾಗ್ ಪತ್ತೊಂದಿಜ್ಜಿ, ಬರ್ಸಗ್ ರಗಲೆ ಆಪುಂಡು. ಇತ್ತೆನೆ ಬರ್ಸ ಬರೊಂದುಂಡು. ಸೊ ಐಕ್ ಅದು ಎಲ್ಯ ಬ್ಯಾಗ್ನೆ ಪತ್ತೊಂದೆ. ಅಂಚ ಇತ್ತೆ ಪೂರ ಪತ್ತೊಂದೆ. ಸೊ ನನಲ ಆವೊಡು ಪೌಡ್ರ್, ಪೌಡ್ರ್ ಪಂಡ ಅಂದು ಏನ ಸಾಂಬಾರ್ ಪುಡಿ ಮತ. ಗೈಸ್, ಯಾನ್ ಪೇಟೆಗೆ ಪೋಂದುಲ್ಲೆ. ಸೊ ಇತ್ತೆ 8:45 ಆ ಒಂದು ಬರ ಒಂದುಂಡು. ಸೊ ಪೂರ ಚೀಲ ಮಾತ ಪತ್ತೊಂದು ಬಿದ್ದಾಡ್ದೆ. ಸೊ ಓಪನ್ ಉಂಡ ಅಂದ್ ಗೊತ್ತುಜಿ. ಅಂಚೆನಾರ ಎಂಕ್ ಟೈಲರ್ ನಾಡಿಗ್ಲ ಪೋಯರುಂಡು. ಎಂಕ್ ಜೀವ ಆಪುನಾನೆ ಪೋಯರ ಆನಗ ಇಜ್ಜಂತ ಅರ್ಜೆಂಟ್ ಇಪ್ಪುನಾಗ. ಸೊ ಅಂಚ ಟೈಲರ್ ನಾಡಿ ಬರೋಣ, ಅಂಚನೆ ಕೋರಿತ ಫಾರ್ಮ್ ತಡೆಗ್ಲ ಪೋಯರುಂಡು. ಸೊ ಸುರುಕು ಟೈಲರ್ನೆಲ್ಲ ಕೊರುತು ಸೀದಾ ಪೋಪುನ. ಬನ್ನಗ ಆದಿಪ್ಪುಂಡದನ್ನ ಐಕ್ಲ ಅಕ್ಲು ಉಲ್ಲೆರ್ ಇಜ್ಜೆರಂದ್ಲ ಗೊತ್ತುಜಿ. ಸೊ ಸ್ಪೀಡ್ ಬಂದಲೆ ಸಿಂಕೊಂಡ್ಲಲ್ಲೇ ಚಾ ಚಾಪುರ ಬಡ್ತು ಪಿದಾಡ್ದು ಬತ್ತನ. ಓಕೆ ಗೈಸ್, ನಾವು ಕಂಟಿನ್ಯೂ ಮನ್ಪೆ. ಗೈಸ್, ಇಲ್ಲಿ ಉಲ್ಲೆರ ಇಜ್ಜೆರಂದ್ ಗೊತ್ತುಜಿ. ಆ ಕ್ಲಿಪ್ಪುನ ಇಲ್ಲಡ್ ಕಮ್ಮಿ. ಸೊ ಅಂಚ ಗೊತ್ತುಜಿ ದಾದಂದು. ಬೀಗ ಪಾಡ್ದಿರ್ತಲೆ, ಬೀಗ ಇಜ್ಜಿರ್ ಇಜ್ಜಿರ್. ಗೈಸ್, ಟೈಲರ್ ನಡೆ ಪೋಯ. ಅಲ್ಪ ಬೀಗ ಅಕ್ಲು ಇಪ್ಪುನಲ್ಲಿ ಕಮ್ಮಿ ಇಲ್ಲಾಗ ಅಕ್ಲು ಒರ್ತಿ ಇಪ್ಪುನ ಅಂಚ ಅಕ್ಲು ಇಲ್ಲಾಗ ಒಟ್ಟಿಗೆ ಪೋವೊಂದಿಪ್ಪೆರ್. ಸೊ ನತ್ತೆ ಅನ್ನ ಇಪ್ಪೈರ್ ಬಂದು ಪೊರೋರ್ ಇತ್ತಿರತಿ. ಅಂಚ ಅಂಚ ಡ್ರೆಸ್ ಎಲ್ಲ ಪತ್ತೊಂತೆ ಬೇತೆ ಪಾಡೋಡಾತಿ, ಪಾಡ್ನೇನಿ ಪಾಡೋಡಾತಿ ಇಜ್ಜಂಟ ಬೇತೆದೆಲ್ಲ ಪಾಡೋಡೊಂದಿತ್ತೆ. ಸೊ ಎಂಕ್ ಜೀವ ಆಯ್ನೆ ಇನ್ನಿ ತುಲಿ. ಅಂಚ ಅಂಚ ಯಾನ ಮರನ್ ಬೀದಿಡೆ ಪಾಡ್ನೇನೆ ಆಡ್ಬೋದಲ್ಲ ಅನ್ನ ಇತ್ತನೆಟ್ ಅಡ್ಜಸ್ಟ್ ಮಂತೊಂದು ಪೋಡು. ಯಾ ಗೈಸ್, ಏನೋ ಪೇಟೆಗೆ ಎತ್ತಿಯ, ಪೇಟೆ ಇಡಲೆ. ಸೊ ನಾನು ಓಪನ್ ಉಂಡ ಇಜ್ಜಂದ ಅವೇ ಮಗ ಟೆನ್ಷನ್ ಕರ್ಮ. ಈ ಕಾರ್ ಬಂದಾಗ ಎಲ್ಲ ಬೋಲ್. ಸೊ ನಾನು ರೀಚ್ ಆಯೆ. ಫುಲ್ ಕ್ಲೋಸ್ ಅದೇ ಉಂಡು, ಓಲ ಓಪನ್ ಆತಜಿ. ಸಾದಿ ತುಲೆಗೆ ಓಪನ್ ಉಂಡು ಪುಣ್ಯಗು. ಚಿಕನ್ ಬ್ರಾಯ್ಲರ್ ಕೆ ಜಿಗೆ 1.5. ನಾನು ಪೇಟೆ ಹಿಡ್ದು ಬರೋದಿಲ್ಲ. ಸೊ ಮಸ್ತ್ ಲೇಟ್ ಆಂಡ್, 9:15 ಕರಿಂಡು. ರಶ್ ಇತ್ತೀರಲ್ಪಲ, ಅಂಚ ಲೇಟ್ ಆಂಡ್. ಈ ಜನ ಬೇಗ ಬರ್ತದಲ್ಲಿ. ಸೊ ಯಾನ್ ಬೇಗ ಪೋತುಂಡ ಆತು ನಾವು ಇತ್ತನು ಪಂಡ ಓಪನ್ ಇತ್ತುಂಡು. ಜನ ಎಲ್ಲ ಇತ್ತೀರಿ ಅಂಪೋನಾಗನೆ ಇತ್ತೀರು ಅಂಚ. ಓಕೆ ಗೈಸ್, ಯಾನು ಇಲ್ಲಕ್ಕೆ ಪೋಯ್ ಬೊಕ್ಕ ವ್ಲಾಗನ್ನ ಕಂಟಿನ್ಯೂ ಮನ್ಪೆ. ಓಕೆ, ಬಾಯ್. ಯಾ ಗೈಸ್, ಇತ್ತೆ ಯಾನ್ ಬಸ್ಡ್ ಕುಲ್ಲೊಂದೆ. ಸೊ ಬಸ್ ಪಿದಡ್ನಗ ಒಂಚೂರು ಲೇಟ್ ಆಂಡ್. ಅಂಚ ಬಸ್ ಮಸ್ತ್ ರಶ್ ಇತ್ತುಂಡು. ಅಂಚಾದ್ ಯಾನ್ ವಿಡಿಯೋ ಮಲ್ತಿಜಿ. ಸೊ ಯಾನ್ ನೆಕ್ಸ್ಟ್ ವಿಡಿಯೋ ಕಂಟಿನ್ಯೂ ಮಲ್ಪೆ. ಏನೊಂದಿಜ್ಜಿ, ಮ್ಯೂಸಿಕ್ ಆಫ್ ಮಲ್ಪೆ. ಸೊ ಮಸ್ತ್ ದೂರ ಉಂಡು. ಐಕ್ ಐಕಾದಿ ಅದು ಎಲ್ಲ ರಿಲೇಷನ್ ರಿಕ್ವೆಸ್ಟ್ ಮಾಡ್ತೆ. ಯಾಕೆ ಸಂಗೀತ ಅಲ್ಪ ಪಂಡ ಸಕಲೇಶ್ಪುರ ಅಡ್ಲ ಓಡಿ ಹೋಗ್ ನಾನು ನನ್ನ ರಿವೀಲ್ ಮಲ್ತು ಜೇತ. ಸೊ ತುಲೆ ಒಂದು ಏನು ಅರ್ಧಡೆ ಒಂಜಿ ಲಾಗ್ ಅಪ್ಲೋಡ್ ಮನ್ಪೆ ದೇಪಂಡ ಒಂದಿ ಅಂಡ ಬಂದು. ಸೊ ತುಕ ಲಾಗ್ ಕಂಟಿನ್ಯೂ ಅಂತೆ. ಸೊ ಮುನ್ಪ ಒಂಜಿ 10 ನಿಮಿಷ ಉಂಟುಲಿಗೆ ಬಸ್. ಸೊ ಒಂಜಿ ಅದು ಉಂತದಿರು ಮುಲ್ಪ. ಸೊ ಯಾನ್ ಹಾಸನ ಗಂಡ ಬರ್ತದೆ. ಒಂಜಿ ನಾಲ್ ಐನ್ ಸರ್ತಿ ಬರ್ತದೆ ಹಾಸನದು. ಬಟ್ ಐರ್ದಂಚಿ ಮತ್ತೆ ಏನು ಪೋತು ಇಚ್ಚಿರಿ ಮುಟ. ಸೊ ಒಂಜಿ ಯಾನ್ ಲಾಗ್ನ ಕಂಟಿನ್ಯೂ ಅಂತೆ. ಸೊ ಏನು ಒಟ್ಟಿಗೆ ಬತ್ತನಕ್ಲು ಪೋತೆರಂಚಿ ಬದನ ಪತ್ತಾರ್ಪೇರ ಲಾಗ್ನ ಕಂಟಿನ್ಯೂ ಅಂತೆ ಎಂಡ್ ಮಟ ತುಲೆ. ಯಾಕೆ ಸ್ವಲ್ಪ ಬಸ್ ಸೌತೆ ಮರೊಂದುಲ್ಲೆರ್. ಸೊ ಎಂಕ್ಲದ ಒಂಜ ಏನೊಂಜ ಎಂಕ್ ಸ್ಪೈಸಿ ಆದದ ಅದನ್ನ ಬೋಡು. ಈ ಒಂಥರ ಬಸ್ಸದ ಬೇಕು ಸೌತೆಕಾಯಿ ಹಾಕಿ ಇತ್ತೆ ಒಂಥರ ಸ್ಪೈಸಿ ಆದ ಮಗ ತಿನ್ನೋಡು. ಐಕ್ ಅದು ಸೌತೆ ಬುರ್ಚಿ ಬಂಡೆ. ಸೊ ಚಿಪ್ಸ್ ಅದನ್ನ ಪತ ಬರಡಿ ನಂಗೆ. ಸೊ ಅಂಚ ಲಗೇಜ್ ಇತ್ತೇನೆ ಐಡ್ದದು ಏನು ಪೋಜಿ ಕುಡ ದಪ್ಪನ ಬರ್ತನ ದಪ್ಪನ ಬರ್ತನ ಸೀಟ್ ಇತ್ತು ಜನ ಕೆಲವು ವಸ್ತು ಮಾತಿತ್ತು ಮತ್ತು ಓಡೋಣ ಮಿಸ್ ಆಂಡ ಬಂದು. ಸೊ ಏನು ಮುಲ್ಪನೆ ಕುಲ್ಲು ಒಂಡೆ ಅಕ್ಲ ಪೋದಿರು. ಸೊ ಅದನ್ನ ಪತ ಇರ್ತೀರ ತುಕ್ಕ ಪೂರ ರೀಚ್ ಆಂಡ್ ಪಂಡ ಒಂದುಂಡು. ಸೊ ಹಾಸನ ಮುಟ್ಟ ಒಂಜಿ ವ್ಲಾಗ್ ಮನ್ಪೆ. ನೆಕ್ಸ್ಟ್ ಹಾಸನ ಬೊಕ್ಕ ಒಂಜಿ ವ್ಲಾಗ್ ಮನ್ಪೆ. ಸೊ ರಡ್ಡ್ ವ್ಲಾಗ್ ಮನ್ಪೆ. ಗೈಸ್, ಎಂಕ್ಲ ಇತ್ತೆ ಹಾಸನಡುಲ್ಲ. ಸೊ ಬೈ ಗೊತ್ತುಜಿ ತೇತೊರ್ತಕ್ಕೆ ಬಸ್ ಬಂದು. ಸೊ ಭಾರಿ ಮಲ್ಲ ಬಸ್ ಸ್ಟ್ಯಾಂಡ್. ಸೊ ತನ್ನ ಇಡೀ ಬರ್ತದೆ ಮಸ್ತ್ ಪರಿಚಯ ಲೆಕ್ಕ ಉಂಟು. ಒಂಥರ ಬಸ್ ಸ್ಟ್ಯಾಂಡ್ ಮತ್ತು ಶೋಕ್ ಉಂಟು. ಬಸ್ ಸ್ಟ್ಯಾಂಡ್ ಮತ್ತು ನೀಟ್ ಉಂಟು. ಸೊ ಹಾಸನದಲ್ಲಿ ಉಂಡೆ ನಮಗೆ ಎಡಬೋದು ಅಂಚ. ಓಕೆ ಗೈಸ್, ಎಂಕ್ಲ ಬಸ್ ಸರ್ಚ್ ಮಾಡ್ತಿದ್ದಿಲ್ಲ ಮಾತೆಲ್ಲ ತೊಗೊಂಡು ಬಂದಿದ್ದು ನಾಚಿಗೆ ಗೊತ್ತಾ. Search search. ಯಾ ಮಾತೆಲ್ಲ ಒಳ್ಳೆ ಮಾತೆಲ್ಲ ತಗೊಂಡಿಲ್ಲ ದಾದ ಇಂಕೊತ್ತಾರಲ್ಲ ಒಂದೊಂದು. ಸೊ ಬಟ್ ನಮ್ಮ ಊರ ತದ. ಸೊ ಅಂಚದು ಫ್ರೀ ಮೈಂಡ್. ಸೊ ಪೋಂಡ ಗೊತ್ತುಜಿ ಅಕುಲ್ ಪೋಂದುಲ್ಲೇರು ಬಸ್ಸನ್ನು ನಾಡೊಂದುಲ್ಲೇರು. ಸೊ ಯಾನ್ ಪಿರಾವಡೆ ಬರೋಂದುಲ್ಲೆ ದೊಡ್ಡಗು ಬಸ್ ತಿಕ್ಕೊಂಡು ದಾದೊಂದು ಇತ್ತೆ ಎಂಕ್ಲ ರಡ್ಡರೆಕ್ಕೆ ಎತ್ತನಾತೆ. ಸೊ ಇತ್ತೆ ಟೈಮ್ ರಡ್ಡರ ಆತನ ಎಂಕ್ಲ ಮನಸ್ಸಾತುಜಿ ಖಾಲಿ ಚಿಪ್ಸ್ ತಿಂದದ್ದು ಬಂಜಿ ತಿಂದೆ ಅವನ್ನ. ಯಾ ಗೈಸ್, ನೆಕ್ಲು ಬಸ್ ಸ್ಟ್ಯಾಂಡ್ ಈ ರೀತಿ ಉಂಡು. ಸೊ ನಮ್ಮ ಬಸ್ ಅಂಚಿ ಸೈಡ್ ನಿಂತು ನಮ್ಮ ಕುಡ್ಲ ಸುಬ್ರಹ್ಮಣ್ಯ ಬಸ್ ಬರ್ಪುಂಡತ. ಸೊ ಅಂಚಿಗೆ ಅಂಚಿರ್ದು ಎಂಟ್ರಿ ಆಪುನ. ಸೊ ಇಂಚಿರ್ದು ಪೋಪುನ ಈ ರೀತಿ. ಸೊ ಅಂಚ. ಯಾ ಗೈಸ್, ಎಂಕ್ಲ ಹಾಸನಡ್ದು ಪಿದಾಡ್ಯ. ಬಸ್ ಇಂತದುಂಡು ದಾನೆ ಗೊತ್ತುಜಿ.